ಅಣ್ಣ ಬೇಗ ಶುರು ಮಲ್ಪುಂಡು, ಬೇಗ ಶುರು ಮಲ್ಪಲೆ ಅಣ್ಣ. ಎಂಕ್ ದಯಪಂಡ 1 ಗಂಟೆ ಕಾಪುಂಡ ಮಾತ್ರ 1 ಗಂಟೆ ದುಲಾಯಿ. ನಿಜಿಂದಾಂಡು ಡ್ಯೂಟಿ ಇಪ್ಪುನಾಗ ಇಂದು ನಿಜವಾದ ರಾಂಗ್ ಗೊತ್ತುಂಡೆ. ಸರ್, ಒಂಜಿ ಮಿನಿಟ್ ಸರ್, ಒಂಜಿ ಮಿನಿಟ್. ಒಂಜಿ ಗಂಟೆ ಈ ಆಪಲ್ ಐನು ತೂದು ಪನ್ಪುನ ಕ್ವಶನ್ ಕೇಳುನ ರೆಡಿ ಆದ ಪೋಡು ಇತ್ತನೇಟ ಅವು. ಅತ್ತ ಸಾರಿ, ಯಾನ್ ಪಂಡ ಕೆಲವು ಕ್ವಶನ್ ಪೂರ ತಯಾರು ಮಲ್ಪುನಾಗ ಬೇತೆ ಕೆಲವು ಅಭಿಪ್ರಾಯ ಕೇನೋಡತಿ. ಟೈಮ್. ಅಂಚ. ಟೈಮ್. ಯಾಪಲ ಆ ಮನುಷ್ಯಗೆ ಸಮಯ ಮುಖ್ಯ, ಐನ್ ನೆನಪು ಏ. ಬೀಡಿ ಉಂಡು. ಬೀಡ ಆಯ್ತು ಸರ್ತ ಉಂತಿ ಅಲ್ಪ. ಬಿರಿಯಾನಿ ಇತ್ತಲ ಹೊರ್ಲಾತ ಬೀಡಿ. ಉಂತ ಸರ್ತಂತ two wheeler fast ಪೋಂದುಲ್ಲಿ ಕಾಂಡೇನ ಸಮ ನಿಂಗದೆ ತೋಜೋಡು. ಓಹೋ. ನನ್ನ ಮೇಲೆ ಇತ್ತ ಫೈನ್ ಕಟ್ಟದ ಆತನು ಪಿರ ಬುಡ್ ನಂಬೆ ಸೀದಾ ಪೋಯಂಡ ಕುಡೋರಿಯ ಎಡ್ತೇಂಡ. ಅಪಂಡ ಉಂತಾದಿ. ಉಮೇನ ಪರ್ತಿನ ಪೂರ ಜಪ್ಪುನ ಮುಟ್ಟ ಮೂಲೆ. ಒಂಚೂರು ಬಿರಿಯಾಡು ಆತ್ನೇಟ ಉಂತಾಡು ದಾಲಾಪುಜಿ. ಅಂದೆ. ಆಯ್ ಪೋದು ಮಲ್ಲ ದಾಲ ಮಲ್ಲ ಕೆಲಸ ಆಯರ ದಾಲಜ್ಜಿ. ಇರ್ ಫೈನ್ ಎಂಚೆಲ್ಲ ಕಟ್ಟದಾರು ಬೊಕ ಒಂದು ಇರ್ನ ಪನಿಷ್ಮೆಂಟ್. ಎನ್ನ ಪನಿಷ್ಮೆಂಟ್ ಕೆಲಸ ಸರ್ ನಮ್ಮ ಅಂಚ ಮಲ್ಪಡ. ಶ ಇರ್ನ ಒಂಜಿ ಅವು ಒಂಜಿ ಬಾರಿ ಖುಷಿ ಅಂಡ್ ಇಂಚೆ ಏರ್ಲ ಮಲ್ಪುಜೆರ್. Actually police fine ಕಟ್ಟಿ ಕೂಡ್ಲೆ ಗಾಡಿ ದಕ್ಕಲೆ ಪರ್ಪಿನ ಗಾಡಿ ದಕ್ಕಲೆ ಸೀದಾ ಪೋರ ಬಿಡುಪೇರು. ಅಂದ್ ಮುಲ್ಪ ಫೈನ್ ಕಟ್ಟುವೆ ಎದುರುಕೊಂಡು ದೇರಗಣ ಗಾಡಿ ದಿಯನ ಆಯ್ ಪೋಯಿ ಅವು ನಮ್ಮನೆ ತಪ್ಪಾತೆ. ಆತಾತೆ. ಡ್ಯೂಟಿ ಮಲ್ಪುನಾಗ ರೂಲ್ಸ್ ತತ್ತು ಪೋಯಿನಾಡ ಮಾತ್ರ ನಂಗೆ ಫೈನ್ ಕಟ್ಟಾಯರ ಆಪುನ ತಂದೆ. Rules correct follow ಮಲ್ತಿನಾಡ ನಮ್ಮ ಪಾತೆರ್ ನಂಗೆ ವಾಯ್ಸ್ ಇಪ್ಪುಚಿ. ಯಾಕಂದ್ರೆ ಆ ಹೆಲ್ಮೆಟ್ ಪಾಡ್ದೆ ಆನ R C correct ಉಂಡು, ಪೂರೆಲ್ಲ ಕರೆಕ್ಟ್ ಉಂಡು ಅಂದನ ನಮ್ಮ ಏನು ಚೆಕ್ ಮಲ್ಪೆರ್ ದಾದ ಉಂಡು ಅತ್ತಂತೆ. ಸಿಗ್ನಲ್ ದಲ ಹಾಕೊಂಡು ಪೋತಿಜೆ, ಗಾಡಿ ಓವರ್ಟೇಕ್ ಮಲ್ತಿಜೆ, ಇಂಚಿನಕ್ಲೆ ನಮ್ಮ ಪಾತಿರ್ರಿ ನಿಜ್ಜಿ ಆಯ್ ಸರಿಯಾದ ಪೋಪೆ ತತ್ತದೇರ್ ಪೋಪೆ ಆಯ್ಡ ಎಂಕಲ್ ಫೈನ್ ಪಾಡುವನೆ. ಅವು ಫೈನ್ ಗೌರ್ಮೆಂಟ್ಗೆ ಎತ್ತುನು. ಬೊಕ್ಕ ಕೆಲವರು ಉಳ್ಳೇರು ಪತ್ತೇಟು ಒಂಜ ಸಾರೋಡು ಒಂಜ ಅಂಚಿನಕ್ಲು ಉಳ್ಳೇರು. ಅಕ್ಕಲ್ನ ಒಂಜಿ ಸೈಡಿಗೆ ದಿವೊಂಡ ಮತ್ತ ಕೆಲವರು ಉಳ್ಳೇರು. ಐನ್ ನಮ್ಮ ಪಂಡ್ರ ಆಫೀಸ್ ಯಾಕೆಂದ್ರೆ ಪಾ ನಮ್ಮ ಐನು ಬಿರಿಯಲ್ಲಿ ಒಂಜೆ ಲೆಕ್ಕ ಉಂಡೆ. ಹೇ ಹೇ, ಗಾಡಿ ಸ್ಟಾಪ್ ಮರ ಓಡೆ ಒಪ್ಪಣಿ ಏರని ಕೆರಿಯರ್ ಒಪ್ಪಣಿ ಆ ಇಲ್ಲಡೆ ಎತ್ತುಜಿ ಇಲ್ಲಡೆ ಒತ್ತಿರ ಚಾನ್ಸ್ ಇಜ್ಜಿ. ಬಾರಿ ಫಾಸ್ಟ್ ಪೋಂದುಲ್ಲೆ. ಇಜ್ಜಿ ಆಯನ ಅಮ್ಮಗ್ ನೀರು ಕೊನಪುಣೆ. ಇಜ್ಜಿಂದ ನಾನು ಒಯ್ತು ಪೋಪೇರ ಬೋಡ ಒಂದು ಅದೇ ಇತ್ತೆ ಇಂಚನೆ ಇತ್ತದ. ಕೆಲವು ಗಾಡಿ ತೂತಾರೆ ಇದು, ಕೆಲವು ಗಾಡಿ ತಗೋಡು ಇಂಚ ಕುಲ್ಲೊಂದು ಒಬ್ಬನು ಆ ಪಿರಾವಡು ಕುಲ್ಲುನಾಗ ಎಂಕಲ್ ತುಂಬು ಸೈಕಲ್ ಅರಿತ ಗೋಣಿಗೋನು ಅಂತ ಅಂಚ ತೋಜು. ಮೇಮಿನಿ ಎದುರ್ದ ಬ್ರೇಕ್ ಮಾಡಿ ನನ್ನ ಪಿರೋದೇ ಸುರುಟು ಸೈಪು ಅಂಚಿನ ಗಾಡಿ. ಏತೋ ಜನ ಸೈದೆರ್ ಅಂಚ. ಶೇ ಭಾರಿ ಭಾರಿ ಕಷ್ಟ. ನನ್ನ ನನ್ನ ವೆಹಿಕಲ್ ಇಜ್ಜಂದಿನ ಇಲ್ಲಿಜ್ಜಿ. ಒಂದು ಟೈಮು ವೆಹಿಕಲ್ ಇಜ್ಜಂದಿನ ಇಲ್ಲಿತ್ತು ಅಪಗೆಡ್ಡೆ. ಇತ್ತೆ ಒಂಜೊಂಜಿ ಇಲ್ಲಡ್ ನಾಲ್ ನಾಲ್ ವೆಹಿಕಲ್. ನಾಲ್ ನಾಲ್. ಜನರಡ್ಡು ವೆಹಿಕಲ್ ನಾಲ್. ಹಾಂ, ರೋಡು ಜಾಗಿಜ್ಜಿ, ಪಾರ್ಕಿಂಗ್ ಜಾಗಿಜ್ಜಿ, ಅವು ತೂಪುಜೇರು. ಅತ್ತೆ. ನಂಗೆ ಗಾಡಿ, ಅಮ್ಮ ಕೊಂಜಿ ಗಾಡಿ, ಬುಡಿದಿ ಕೊಂಜಿ ಗಾಡಿ, ಮಗ ಕೊಂಜಿ ಗಾಡಿ, ಪುಳ್ಳಿ ಕೊಂಜಿ ಗಾಡಿ. ಬೊಕ ಓಡಿ ಒಂಜೇ ಗಾಡಿ ಏರ್ಲ ಪೋರ ತಯಾರುಲ್ಲೇರ. ತಯಾರಿಜ್ಜಿ ಅತ್ತೆ. ಬೊಕ ಮಲ್ಲ ಗಾಡಿದ ಪಂಡರತಿ ಕೆಲವರು ಮಲ್ಲ ಗಾಡಿ ಉಂತಾವ ಉಂತಾದ ಕರೆಕ್ಟ್ ತೂಪ ಅಕ್ಲಿಗೆ ಮರ್ಯಾದೆ ಕೊಡ್ದು ಅಕ್ಲಿಗೆ ಡಾಕ್ಯುಮೆಂಟ್ಸ್ ಪೂರ ಕೊಡ್ದು ಕರೆಕ್ಟ್ ಚೆಕ್ ಮಲ್ತು ಪೋಪೇರು. ಕೆಲವರು ದಾಳೆ ಕೆಲವರು ಹಂಗೆ ಫೋನ್ ಮಲ್ಪ ಅವನು. ಕೆಲವು ಸರಿ ನಮ್ಮ ಕಂಟ್ರೋಲ್ ನಮ್ಮ ಇವರೇ ಕೆಲವು ಕೆಕ್ಕಿಲ ಅಡೆ ಊಂದಿದ್ದು ಕೆರ್ಕಂದ ಆತು ಕೋಪ ಡ್ಯೂಟಿ ಇಪ್ಪುನು ನಾಲ ಮಲ್ಪೆರ ಉಪಯೋಗ. ಪಾಪ ಸಪ್ಪ ಸಮಸ್ಯೆ ಉಂಡತೆ ಅವು ಪೂರ ಐಕೆ ಯಾನು ಇನಿ ವಿವಿಧ ಜನಕುಲು ತೂಡು ನಿಕಲ್ನ ಸಮಸ್ಯೆ ಇಲ್ಲ ಜನಕುಲೆ ಗೊತ್ತಾವುಡು. ಎಡಾಣ ಎಡಾಣ ಅವು ಪಾಡ್ನ ಎಡಾಣ. ಅಂಡ ಹಿಂಗೆ ಬೇಜಾರ ದಾಯ ಬಂಡ 27 ವರ್ಷ ತಿಂಚಿಲ್ಲ ಒಂಜೇ ಒಂಜಿ ಸ್ಟಾರ್ ಇರೇಕ್ ತಿಕ್ಕದ ಜೊತೆ. ಸ್ಟಾರ್ ಬಡ್ಚಿ ಸ್ಟಾರ್ ಮಲ್ತತ್ತು ಸ್ಟಾರ್ ಇಜ್ಜಂದ ಬೇಲೆ ಮಲ್ತು ತೋಚ್ಪಾవుಡು. ಕೆಲವರು ಉಳ್ಳೇರು ಸ್ಟಾರ್ಗೆ ಪಡೋದು ಆಸೆ ಪಡೆಪುನಕ್ಲು. ಎಂಕ ಸ್ಟಾರ್ ಬಡ್ಚಿ ಯಾನ್ ಇಂಚೆನೆ ಉಪ್ಪು. ಇರೇಕ್ ಈರೇ ಸ್ಟಾರ್. ಎಂಕ ಯಾನೇ star. Super star. ಅಕ್ಕ I ಮತ್ತ ಆಸೆ ಪಡ್ಯಾರ ಬಲ್ಲಿ ನಮ್ಮ ಡ್ಯೂಟಿ ಕರೆಕ್ಟ್ ನೋಡಿ ಲಗ್ಲೆ ನಾಯಿಲೆ. ನಾಯಿಲ ಟ್ರಾಫಿಕ್ ಈರೇನ ಕಂಟ್ರೋಲ್ ಮಾಡ್ಕೊಂಡು. ಏ ಹೇ ಓತಿ. ಅದು. ಅವು ಮುಲ್ಪದ ಮತ್ತ ಕೆಲವು ಸರಿ ಎಂಜಿನ ಆಪುನಿಗೆ ಇಲ್ಲ ಅಪ್ಪೆಮ್ಮೆ ಜೋಕುಲ ಮಿತ್ ಭಯಂಕರ ಮೋಕ್ಯ ಆತ ಅಗ್ಲೇ ಲೈಸೆನ್ಸ್ ಆತ ಪೂಜಿ ಅಗ್ಲ ಗಾಡಿ ಓರ್ ಬರೋ ಪಿದೇ ಪಾಡು ಮಗ್ಲಿಗೆ ಅಪ್ಪೆಮ್ಮಗೆ ಇಲ್ಲ ಅಲ್ಲಿ ಜಾಲಿ ಇಟ್ಟು ಪೋಲೆ ಆತ ಆಯ್ ಗಾಡಿ ಬತ್ತ ಹೋಗ್ಬಿಡಿ ಆಯ್ ಕೊಣದು ಒಲ್ಲ ಕಣಿಕ್ ಮಾಡಿ ಎಂದಾನು ಮನೆ ಮಗೆಲ್ಲ ಪೋಂಡು ಗಾಡ್ಲ ಪೂಜ ಅವು ಇಚ್ಚು ಮಗ್ಲ ಮಾರ್ಲೇಡ. ಅವರು ಜನಕುಲೆಗೆ ಅವರ ತೇರಿ ಜೊತೆ. ಜನಕುಲೆಗೆ ಎಂಜಿನ ಅಂದಿಗೆ ಎನ್ನ ಜೋಕುಲ ಉಪದ್ರ ಪೋಪುನತ್ತ ಆಯ್ಕೆ ಜೋಕುಲ ಉಪದ್ರ ಪೋಂಡು ಮುಕುಲು ಮುಲು ಜಾಲಿ.